this is called love. Rolly soda barka. Hello everyone, welcome back to my YouTube channel Vlog with Dikshita. So inita vlog dada panda nama mata kula Bappanadu ಜಾತ್ರೆಗೆ ಹೋಗಂದುಲ್ಲ. So ava so engulu tile mol enakka enakkate Shwetavu papa idale papa vara irekto mool bale vara appa vatti bagaenne mohane kichur glow aina and papa namaste mataklik namaste ban hi ban namaste ban mataklik yav namaste smile kodu telutu man namaste matakulla telupu chur telupu full engul matakulla undu dada panoda Bappanadu ಹೋಗಂದಿಲ್ಲ ಜಾತ್ರೆಗೆ ಅವಲೇ ನಾನು ರಡ್ಡರೆ ತಿಂಗಳಾಗಬೇಕಿಲ್ಲ ಬೈದಿನಿ ಒಂಚು ಖುಷಿ ಆಪುಂಡು ಪಣ ಮಸ್ತ್ ಸಮಯ ಆಗ್ಬೇಕ ಇಲ್ಲ ಬತ್ತಿದ್ದು ನಮ್ಮ ಕ್ಯಾಪ್ಟನ್ ಮತ್ತಲ್ಲೇ ಮಾತಾಗ್ಲೆಂತುದು ಸೊ ಪೋಯ್ ನಮ್ಮ ಒಂದೇ ಬೋಲ್ಬೋದು ವಿಷಯ ನಮ್ಮ ಬಾಯ್ ಬಾಯ್ ನೀ ರೋಡಲ್ಲಿ ಹೋಗೋ ಇಲ್ಲಿ ಬಂದ್ರೆ ಸ್ವಲ್ಪ ಪೊಳ್ಳು ತೋಜೇರಿ ನಮ್ಮಲ್ಲ ಯಾಲ್ಲ ಪೊಳ್ಳು ತೋಜೆ ನಮ್ಮ ಐತೆ ಒಂಜಿ ನಡ್ದು ಹೋಗಂದಿಲ್ಲ ನಾನು ಫಸ್ಟ್ ಟೈಮ್ ಟ್ರೈಪಾಡ್ ಪಾತೊಂದು ವೀಡಿಯೋ ಮಲ್ತೊಂದಿಲ್ಲ ಬಟ್ ಸ್ಟಿಲ್ ಎನ್ನ ಕೈ ಇದಂಗೊಂದುಂಡು ಎನ್ನ ವ್ಲಾಗ್ ಫುಲ್ ಶೇಕ್ ಒಂದುಂಡು ಮೊಬೈಲ್ ಮಾತ ಸೊ ದಾದ ಪಂಡ ತೂಕ ಏರ್ ಮಾತ ತಿಕ್ವೇರ್ ಅಂತ ಬಂದದ್ದು ಸೊ ಯಾನು ಆಲ್ರೆಡಿ ಪಾಡ್ದಿತ್ತೆ ತೂಕ ಏರ್ ಮಾತ ತಿಕ್ವೇರ್ ಬಂದದ್ದು ಸೊ ದಿಸ್ ಈಸ್ ಮಿಸ್ ಶ್ವೇತಾ ನರ್ಸಮ್ಮ ಆ್ಯಂಡ್ ದಿಸ್ ಈಸ್ ಮೈ ಅಮ್ಮೇರ್ ಬೊಡ್ಚಿ ದಾಲ ಬೊಡ್ಚಿ ಲಕ್ಕಿ ಡಿಪ್ ಮೇ ದಿಸ್ ಈಸ್ ಮೈ ಅಮ್ಮ ಫ್ಲಾಟ್ ಟಿವಿ ಲ ಬೊಡ್ಚಿ ತೆಪ್ಪುನ ಟಿವಿ ಆವಿಲ್ಲ ಬೈ ಲಕ್ಕಿ ಬೊಡ್ಚಿ ಬೊಚ್ಚಿ ಅವೇ ಕಾಸು ಹೆಂಗೆ ತಿನ್ಪಾವಲಿ ಅಲ್ವೇನೆ ಅದರಲ್ಲೇ ನಾವು ತಿನ್ಬೋದು ಯಾವುದು ಲಕ್ಕಿ ಡಿಪ್ಪಲ್ಲಿ ಸೊ ಹೆಂಗೆ ಫೀಲ್ ಆವೊಂದುಂಡು ಎನ್ನ ವಾಯ್ಸ್ ಕೇನೊಂಡು ಬಂದೇನು ವ್ಯಾನು ಬಟ್ ಉಲ್ಪದ ಟ್ರಾಫಿಕ್ಗೆ ಕಾಸಿಲ್ಲ ನಾವು ಬಡವರು ಉಲ್ಪದ ಟ್ರಾಫಿಕ್ಗೆ ಎನ್ನ ವಾಯ್ಸ್ ಕೇನು ಜಿ ಸೊ ಬಟ್ ಸ್ಟಿಲ್ ಬ್ಲ್ಯಾಕ್ ಬರ್ಪುಣ್ಗೆ ನಮ್ಮ ಮೂಜಿ ಪೊಣ್ಣಲು ನಮ್ಮೇರೊಂದು ಎದುರು ಪೋಂದಿಲ್ಲ ನೆರೊಂದು ಪೋಂದಿಲ್ಲ ಜಾತ್ರೆದ ಒಂಜಿ ಗೌಜಿ ಮಾರ ತಿಲೆ ನಪ್ಪನ ಜೋಕುಲಾಟಿಗೆ ತಿಲೆ ಪಪ್ಪ ಬರೋರ ಚೈಲ್ಡಿಶ್ ಅದು ಬಿಹೇವ್ ಮಾಡ್ಕೋರ ಖುಷಿ ಆಗ್ಬಿಡ್ತು ಅವರ ಈತ ರಶ್ ಇಡ್ಲ ಯಾನೊಂದು ಬ್ಲಾಗ್ ಮಲ್ಪುನ್ ಮಾರ ಇಂಚಿನಕಲ್ ಬೋರ್ಡ್ ಲೈಫ್ ವಿಡಿಯೋ ಮಲ್ಪನಾಗ ನಮಕ್ ಲೈಟ್ ಪತ್ತನಕಲ್ ಬೇಡ ನಿಂಗೆ ಕೈ ನೋವಾಗ್ತದೆ ಅವೆಲ್ಲ ಟೈಮ್ ಹಾಕಿ ತಿಕ್ಕೊಳ್ಳೋದಿಲ್ಲ ನಾನು ಅದು ಸ್ವಲ್ಪ ಮತ್ತೆ ಲೈಟ್ ಇಡೆ ನಾನು ಮಿಂಚಾವಲೆ ನಕ್ಕ ಇತ್ತಕ್ಕ ಬಂದ್ಪಿಂದ ಪಣ ಅಲ್ಲಿಗೆ ಹೆಲ್ಪ್ ಮಲ್ಪೋಲ್ಲ ಅದಂತ ಅಲ್ಲಾದ್ಮೇಲೆ ಆಗುದಿಲ್ಲ ಮೊಬೈಲ್ ಅದು ಬಿದ್ದರೆ ನನಗೆ ಆಗುದಿಲ್ಲ ಅಲ್ಲಿ ಪಕ್ಕಡೆ ಮಾರ ಅಲ್ಲಿ ಹೊಸ ಮೊಬೈಲ್ ತೆಗಿತೀನಿ ಅವ ಅಲ್ಲಿ ನರ್ಸಮ್ಮ ದೊಡ್ಡ ಬೆನ್ಪಲ್ ಅಂಜನಿಗ್ಲಿಗೆ ದಾಲಾನ ಪೋಲೆ ಅವ ಅಲ್ಲಿ ಫಾದರ್ ಮುಲ್ಲ ಡಿಪ್ಪಲ್ ಲೈಟ್ ಬೇಡ ನಮ್ಮೇರೊಂದು ತೆಲಿಕೆ ಅರ್ನ ಚೈಲ್ಡಿಶ್ನೆಸ್ ಪೂರ ಬಹಾರ್ ಕ್ಯಾಮರಾಮ್ಯಾನ್ ಅಂತೇಳಿ ವಿದಾಯ್ ಬರೋದುಂಡು ಒಂಜಿ ಲೈಟ್ ಇದ್ದು ಮರ ದಾಲಾಪುಜ ನಿಕ್ಲೆ ಲೈಟ್ ಇಡ್ ಪೋಯಿ ಬಕ ನಿಕ್ಲೆಗೆ ಅನ್ನ ಮೋನೆನ್ ಸಮ ತೋಜಾವೆ ಅವ ಮೋನೆ ತೂತಾರ್ ನಿಕ್ಕುಲು ಬಟ್ ಸ್ಟಿಲ್ ಒಂಚು ಪನ್ಪಿನ್ ಅದ ಅಫಿಕ್ ಮುಲ್ಪಡ್ದು ಎಂಗುಲು ಅಲ್ಪಡ್ ನಡ್ತೊಂದೆ ಬತ್ತೀನಿ ಮಾರೆ ಸೊ ಒಂದು ಯಾನ್ ಇಲ್ಲಪ್ಪ ನಾ ಬರೋ ಒಂದಿತ್ತೆ ಮಾರೆ ಮಿನಿ ತಪ್ಪಡ ಆಡ್ಕೊಂಡು ಏ ಪಲ್ಲೆ ಒಂದು ವಾರದಲ್ಪ ಬತ್ತುಂಟು ನಿಕ್ಕಲು ಎಲ್ಲೇ ತಂಪೋಲೆ ಅಂತ ಬಂದಿದ್ದು ಶ್ವೇತ ಬೋರ್ಡ್ ಒಂದು ಕ್ಯಾಮರಾದಲ್ಪ ಬರ್ತೀನವ ಏ ಇವಾಗ ಹಾಕಲ್ಲ ಮತ್ತೆ ಸೆಕೆಂಡ್ ಹಾಂ ಸರಿ ನಿಕ್ಲೆಗಿತ್ತೆ ಒಂಜಿ ಮೋಕೆ ತೋಜ ಮೋಕೆ ಮೇರೆ ನಮ್ಮಗ ಪೂದೆತ್ಕೋರ ಒಂದು ಲೇರ್ ಮೋಕೆ ಇಡು ಸೊ ದಿಸ್ ಇಸ್ ಕಾಲ್ ಲವ್ ಯಾ ಕ್ಯಾಮ್ ಎಡ್ಡಿಲ್ವೇ ಮರೆದೇಗಿದ್ದೇನೆ ನನ್ನ ರಾತ್ರಿ ನನ್ನ ಕ್ಯಾಮ್ ಎಡ್ಡಿಲ್ಲ ನಾನು ಎಂತ ಮಾಡಿ ಮಾತಾಡ್ದೆ ಓಲಾವು ಈ ಜಾತ್ರೆ ಮತ್ತೆ ವ್ಲಾಗ್ ಮಲ್ಪುನ ಬೇಲೆ ನಮ್ಮ ಮೊಬೈಲ್ ಮಿನಿ ಲಕ್ಕ ಅಂಡ ಬಕ ಆನಲ್ಲ ಒಂದು ಮಲ್ಪುನ ಮಾರ ವ್ಲಾಗ್ ಹಲೋ
ಎಂಕ್ ಎನ್ನುಡು ಏನು ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಲ್ಪೋಡ ಅಂತ ಬಂದಿದ್ದು ಸೊ ಬೆಸ್ಟ್ ಅಲ್ವನೇ ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಾಡ್ತೊಂಪೋಯ್ ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಾಡಿದ್ರೆ ನನ್ನನ್ನು ನಾನು ಕಾಣುವುದಿಲ್ಲಲ್ಲ ಯಾನ್ ತೋಜುಜಿ ಗೊಬ್ಬೋಡಿತ್ತೆ ಹೌದು ಯಾ ಶ್ವೇತನ ಕೈ ಪತ್ತೊಂದು ಮಾರ ಅಕ್ಕಲ್ಲಿ ಇರ್ಪೇನೆ ನಕ್ಕನೇ ಬಂದ್ಪೇರು ಅಮ್ಮನ ನಮ್ಮ ಇವಾಗಲೇ ಸ್ಟಾರ್ಟ್ ಮಾಡಿ ನಮ್ಮ ಸುರುಂಗೊಂಚು ಪೋಯಿ ಏತಾಡಲ್ಲ ಅದು ಅದನ್ನು ಕಟ್ ಮಾಡಿದ್ದಾರೆ ಈನೇ ಕಟ್ ಮಾಡ್ಬೇಕು ಹೀಗೆ ಎಲ್ಲ ನಾನು ಎಲ್ಲಿ ಕೊಡ್ಬೇಕು ಗೊತ್ತು ಏ ಲೈಟ್ ಅಡ್ಡ ಬರ್ತದಿದೆ ತರಕಾರಿಗೆ ಪಬ್ಲಿಕ್ ಕಡೆ ಬ್ಲಾಗ್ ಮಾಡ್ತೊಂದು ಏರ್ ಮಾಡೋದು ಮಸ್ತ್ ಸಮಯ ಬೇಕು ಪಬ್ಲಿಕ್ ಕಡೆಯಿಂದ ಬ್ಲಾಗ್ ಮಾಡ್ತೊಂದು ఇప్పుడు ಅವಳ ತುಳು ನಕನೇ ಬರೋದಿಲ್ಲ ಅರ್ಥ ಒಂದು ಇಪ್ಪಡೆ ಎರಗಾಡಲ್ಲ ಒಬ್ಬ ದಾತೆ ಕೊಡ್ಪಾರು ಪಪ್ಪ ದಾತೆ ಕೊಡ್ಪಾರು ಎತ್ತಿನ ಐತಿ ಮಾರ ನಾನು ಅಪ್ಪಗೇನಿಲ್ಲ ಎಂತ ಉಲ್ಪಿಂಟೆ ಕಾಪಿ ರೈಟ್ ಇಶ್ಯೂ ವರ್ಕ್ ಕೊಡ ಅಂತ ಮಾರ ಸಾಂಗ್ಸ್ ಇದೆ ಮತ್ತೆ ತೂಕ ಉಲ್ಪ ಒಂದೇ ಫ್ರೀ ಉಂಟು ದಯಪಡ ಚೂರು ಓಪನ್ ಏರಿಯಾ ಅಲ್ಪಿಟ್ಟು ಗೊಬ್ಬನ ಅಲ್ಪ ಮೂಪಿನ ಅಲ್ಪ ಉಂಟದೆ ಈಚೆ ಪಂಡ ಫುಲ್ ಮುಡ್ಕುದಿಪ್ಪೆ ರಾಶಿ ರಾಶಿ ಆಮೇಲೆ ನಮ್ಮಿತ್ತೆ ಒಂದು ಗೊಬ್ಬರ ಎನ್ನ ಮಂಡೇಡು ಒಂಚೆ ಮಾರ ಎನ್ನ ಮೊಬೈಲ್ ಎಲ್ಲ ಕಟ್ಟೆನು ఇప్పుడు ಒಂಚೆ ಮೊಬೈಲ್ ಆಂಡಲ ಬ್ಲಾಗ್ ಮಾತ ಮಲ್ತೊಂಗುಳ್ಳ ದಾದಾಗುತ್ತನ ನಮಗೆ ಎಂಜಾಯ್ ಮಲ್ಪರ ಬಸ್ಸಿಲ್ ಒಂಜಿ ನಮ್ಮ ಒಂಜಿ ಮೆಮೊರೀಸ್ ಉಪ್ಪುಡು ನಾನು ಮೈಕ್ ತೊಗೊಂಡ ಅದೇನ ಲೈಫ್ ಬಿಡಿ ಅನ್ನ ವಾಯ್ಸ್ ಈ ಚೋರಿದ್ದನಲ್ಲ ಈ ಉಂದದ ನಡುಡು ಮತಕ್ಕೆ ಏನಂತ ನಾವು ಐಟಲ್ಲ ದಾದ ಪಂಡ ಯಾನ್ ಫಸ್ಟ್ ಟೈಮ್ ಟ್ರೈಪಾಡ್ ಮಾತೊಂದು ಬ್ಲಾಗ್ ಮಲ್ತೊಂದಿಲ್ಲ ಚೂರಂತೆ ಟ್ರೈಪಾಡ್ ಮಾತೊಂಡ ಮಾತಾಗ್ಲಿಕ್ಕೆ ಒಂಜಿ ಬ್ಲಾಗರ್ ಬಂದೊಂಜಿ ಗೊತ್ತಾಗ್ಬಿಡತ್ತ ಹಲೋ ಹಾಂ ಈಗಲೇ ಬರೋದಿದ್ದೀವಿ ಒಂದು ಟ್ರೈಪಾಡ್ ಮಾತಾಡೋದ ಬ್ಲಾಗ್ ಮಲ್ತೊಂದಿಲ್ಲ ಬಂದದ್ದು ಗೊತ್ತಾಗ್ಬಿಡತ್ತ ಆ ಒಂಜಿ ರೀಸನ್ಗೆ ಇಂಗ್ಲಿಷ್ ಒಡೆ ಬಂದ ಮಾಡ ಜೋಕಾಲಿ ಯಾಲ್ಲ ನಕ್ಕಲ್ಲ ಗೊಬ್ಬರ ಪ್ಲಾನ್ ಮಾಡೋದಿಲ್ಲ ರಣೇಶನ ಇಬ್ಬರು ವಾಯ್ಸ್ ಕೇಳುಡ ಫೋನ್ ಬಂದಿಕ್ಕುಲೋ ಹೋದೆ ಮತ್ತೆ ನಾನೇ ಬಂದ ಬೋರ್ಡ್ ಬೋರ್ಡ್ ನಿಂಚಿಟ್ಟು ಬರ್ತೀನಿ ಬ್ಲಾಗಲ್ಲಿ ಬರ್ಬೇಕಲ್ಲ ಇದ್ಯಾರು ಮೇರೆ ಸಾಗರ್ ಹಲೋ ಆಯ ಬಂತು ಲೈವ್ ಹುಡುಗರ ಬಂದು ಬೇರೆ ಮೂವಿ ಇಂಡಸ್ಟ್ರಿ ಕಾಂಟ್ಯಾಕ್ಟ್ ಮಾಡ್ಬಿಡವ ಇನ್ನೇನಿಲ್ಲ ಪ್ರಮೋಷನ್ ಮಾಡ್ಬಿಡವ ಬಾಟ ಡಿಸ್ಕೋ ಮೊಬೈಲ್ ಜೊತೆಲ್ಲ ಇತ್ತೆ ಜೊತೆ ನಮ್ಮ ಒಂದು ಹೋಯ್ ಯಾರ ಜೊತೆಲ್ಲ ಯಾರಂತ ಬಂದ್ರೆ ಸೊ ಮಲ್ಲ ಫೋನ್ ಸಾರಿ ಫೋನ್ ಕಟ್ಟ ಸೊ ಮಲ್ಲ ಬ್ಯಾಡ್ ಬೇಕಿದ್ದು ರೆಡ್ ವರ್ಷ నుంచి ಮಲ್ಲೇನ ಗುರ್ತಾಳೆ ಬಕ್ಕ ಹಾಕೊಂಡೆ ನಾನೂರ Struggle behind. ಮುಂದೆ ಬರ್ಬಾ struggle behind ಅಂತ ಗೊಬ್ಬರ ಹೇಗೆ ಬರ್ತಾ ಅಲ್ಲಿ ಹೆಂಗ್ ಬೆಚ್ಚ ಅಂತ ನನ್ನ ಮನೆ ಈಗ ನೋಡಿ ಬಂದ ಬಂದಿನ ನೋಡಲ್ಲ ಒಂದು ಇದು ಬಂದ ಬಂದ ಬೇಗ ಬೇಗ ಮಾತಾಡೋಣಕ್ಕೆಲ್ಲ ಫೈನಲಿ ಇದು ಲೈವ್ ಆಯ್ತಾ ಮಮ್ಮಿ ತಿರೋವರಿದೆ ಕಲ್ಲ ಪ್ಲೀಸ್ ಮಗನ ಬೈದ ಮತ್ತೆ ಮಮ್ಮಿ ತಿರೋವರಿದೆ ಆಚೆಗೆ ಎಂತ 3 ತಿಂಗಳು ಲೈವ್ ಬರ್ತಾ ಮಗ ನಾನೈತೆ ಮಿತ್ತು ಹೋಗ್ಬಿಡ ಎಂಚರ ಪೋವಲ್ಲಿ
उसको गोबर పోతిన उदा तिरचुरा पुनता ఐటెంగ్లెన్ రట్ రౌండ్ల తోయర్ सुरत स्लो इतना आई बंड निकल कुल्ले निकल नाले जाता పోతితిని पण ಎಂಕಲ ಪಾಬಲ್ ಎಂಕಲ ಬತ್ತಿತಿನಲೆ ಎಂಕ ನಾಲ್ ಜನ ಮಾತ್ರ ಉಂತಾವಜು आई बंड निकल ಉಂತುಲೆ ನಾನೊಂಜ ರೌಂಡ್ పోయింది ಐಟ್ ಸ್ಪೀಡ್ ಲೆ ತೋ పోತಿರೆ ಎಂಕಲ ರಟ್ ಜಾತಿ 100 ರೂಪಾಯಿ ರಟ್ ಜಾತಿ పోయారವ ಎಲ್ಲೆಗೆ ಜಾತ್ರೆಗೆ ಬರ್ತದ ಬ್ಯಾಗ್ ಎಲ್ಲೆದೆ ಅಮ್ಮ ಒಳ್ಳೆ ಅಷ್ಟು ಜಾತ್ರೆ ನಮ್ಮೆಲ್ಲ ಕೊಟ್ಬೇರಿಗೆ ಎಲ್ಲ ಮುಲ್ಕಿದ ತಂದಿರ್ಬೋದು ನಮ್ಮದೇ ಎಲ್ಲರೂ ನೋಡಿ ನೋಡ್ತಾರೆ ನಾಚಿಕೆ ಆಗ್ತದೆ ನಾನು ಆಗುತ್ತೆ ಹಿಂಗೆ ಬರೋದು ಇಗ್ನೋರಿಂಗ್ ಐ ಆಮ್ ಇಗ್ನೋರಿಂಗ್ ಚಪ್ಪಲ್ ಯಾನಿದ್ದೆ ಮೀನು ಚಪ್ಪಲ್ ತಗೊಂಡೆ ಹೇಳ್ದು ಬಿದ್ದಾಯ್ ಬಾಡ್ಬೇಕು ಚೆನ್ನಾಗಿ ಕಪ್ಪು ತಗೋ ಸೊ ದಟ್ ಶ್ವೇತಾ ನಿಕ್ಲೆನ್ ಗೈಡ್ ಮಾಡ್ತಾಂ ಬೋಪಲ್ಲಿ ಇನ್ನ ಸ್ವಲ್ಪ ಎಂತ ನಮಗೆ ವೈರಸ್ ಕೂಡ ಪಂದಿನ್ನುಂಡು ಬಟ್ ಇತ್ತ ಕೊಡ್ಚಿ ಬುಕ್ ಆತ ಮಲ್ಲಾತ ಜನ ಹೋದನ ಅಂತ ಡ್ರೆಸ್ ಆಣ ಉಂಡೆ ಕಡೆ ಇದು ಕೊಡ್ಚಿ ಮೂಲಿಂಕ್ ಪತ್ತಾಕ್ವೇರ ಅಂದೆ ಆ ವಿಡಿಯೋ ಬಂದಿದ್ದು ಒಂದು ಆಣು ಡ್ರೆಸ್ ಒಂದು ನಮಗೆ ಯೂಸ್ ಆಪುಜಿ ಬಾಜನ ಮಲ್ಲೇಜ್ ಇಂಗ್ಲಿಗೆ ಇದು ಯಾವು ಬಟ್ ಸ್ಟಿಲ್ ಒಂದು ಶೋಕ್ ಉಂಟು ಪಂದೇನ್ವೆ ಹಣದಾದ ಅಲ್ಪ ಮಲ್ಲೇಜ್ ನಮಗೆ ಕೊಡ್ಚಿ ಬಾರ್ಗೇನ್ ಮಲ್ಪರೆ ಪೋಯಲ್ ಬಟ್ ಅಲ್ಲಿಗೆ ಮನಸ್ಸು ದಾದನ ಚೇಂಜ್ ಆದ ಅಲ್ಲಿ ಬಾರ್ಗೇನ್ ಮಲ್ಪನೆ ಎನ್ನ ಪಿರಾವ್ ಬರ್ತಲ್ಲ ಅಲ್ಲಿ ಹಣ ಒಂದು ಶೋಪ್ ತಂದಿನ್ವೇನು ಹಣ ನಮ್ಮದೇ ತೊನ್ನ ಹತ್ರ ಬ್ಯಾಗ್ ಉಂಡ ಸೊ ಮಿಸ್ ಶ್ವೇತಾ ಅವರೇ ನಮಗೆ ಬೇಕಾದ ಬ್ಯಾಗ್ ಇದೆಯಾ ಎಲ್ಲಿದೆ ಟೋಟ್ ಬ್ಯಾಗ್ ಇಲ್ವೇ ಅಪಗಪಗ ಮನಸ್ಸಾನಾಗ ನಮ್ಮ ಚೂರು ತೂದು ಪೆನ್ನಡ್ ಬರೆಕ ಬಂದದ್ದು ಮನಸ್ಸಾನಾಗ ನಮ್ಮ ಪೆನ್ನಡ್ ಬರೆ ಪೂಜೆ ಪಣ ನಮ್ಮ ಇತ್ತ ಲ್ಯಾಪ್ಟಾಪ್ ಯೂಸ್ ಮಾಡ್ಕೊ ಸೊ ಬಾಜಲ ಒಂದುಂಡು ಬಾಜಲನಾಗ ನಮಗೊಂದು ಗೋಡೆನ ಬಾಲೆಯನ್ನ ಕ್ಯಾಮರನ್ ತಿರ್ತು ಪಾಡಂದಿನ ಪುಣ್ಯ ಹಾಕದು ಪೋಂಡು ಬಾಲೆ ಅಲ್ಲ ಶ್ವೇತ ಉಂಡೆ ತೊಗೊಂಡಿಲ್ಲ ಮಾರೆ ನಂಗೆ ಯಾಕೆ ತೋರಿಸು ಇದಕ್ಕಿದಿಲ್ಲ ಬಟರ್ಫ್ಲೈ ಅಲ್ಲಿ ಉಂಟಲ್ಲ ಇದ್ರೊಳಗಡೆ ಸೊ ಯಾಂದೆ ತೊನ್ನಿ ಒಂದು ಶ್ವೇತದೆ ತೊನ್ನಿ ಒಂದು ಕೈ ಇಂಚದಿಲ್ಲ ಅಲ್ಲ ಚಿಟ್ಟೆ ಎನ್ನಲ್ಲ ಚಿಟ್ಟೆ ಅನ್ನ ಶೋಕೊಂಡು ಅಕ್ಕ ಇಪ್ಪುನೆ ಕೊಂಚ ರೀಸನ್ ಅನ್ಪತ್ತಲ್ಲ ಸಿಂಗಲ್ ಹಾಗೆ ಪೇ ಮಾಡ್ತೀನಿ ಸೊ ನಮ್ಮ ನರ್ಸಮ್ಮ ಪೇ ಮಾಡ್ತಂದಿಲ್ಲ ಅಕ್ಕ ಇಪ್ಪುನ ರೀಸನ್ ಒಂದೇ ತುಳಿದ ಪಂಡಾಲ್ ಪೇ ಮಾಡ್ತಂದಿಲ್ಲ ಸೊ ನಮಗೆ ಪ್ರಾಬ್ಲಮ್ ಇಚ್ಚಿ ಮೂಲು ಕಚಡ ಪ್ಲಾನ್ ಮತ್ತೆ ಮಲ್ತೊಂದುಲ್ಲಲು ಬಲಿಪುನ ಮಾತ ಅಲ್ತು ಡಿಂಜಿ ಮತ್ತು ನೆಟ್ವರ್ಕ್ ಸ್ಟಾರ್ಟ್ ಓಡ್ತೇನೆ ಮಾರೆ ದೇವಿರೇ ಮೋಲು ಏನೈತೆ ಮರಿಯದ್ದೆ ಪೋಲ ಅಂದ್ ಪಾಡ್ದಲ್ಲಿದ್ದೆ ಅಲ್ಪ ಪೇಯ ಒಂದಿಜ್ಜಿ ನಾನು ಅದಕ್ಕೆ ಕ್ಯಾಶ್ ಇಟ್ಕೊಂಡಿದ್ದೆ ಎಷ್ಟು ಜನಕ್ಲ ಮಿನಿ ದಾಲೈತೆ ಪೆಟ್ಟೆನ ಅಂದೆ ಪೆಟ್ಟೆ ಶ್ವೇತಾ ಅಲ್ಲ ಪೋಸ್ಟಲ್ ಕಾಸ್ಟಲ್ ನಮ್ಮೆ ರೈತಕ ತಗೊಂಡಿಲ್ಲ ಗೋಲಿ ಸೋಡಾ ಬರ್ಕ ವಾವ್ ಇದು ಫೇಮಸ್ ಆಯ್ತು ಮಾರೆ ನಮ್ಮ ಒಂಜಿ ಗೋಲಿ ಸೋಡಾ ಬರ್ಕ ಎಡ್ಡೆ ಉಂಟು ನನ್ನ ಲೈಫ್ ಬಿಡು ನಮ್ಮ ಒಂಜಿ ಗೋಲಿ ಸೋಡಾ ಬರ್ಕ ಲೈಫ್ ಬಿಡು ಎಡ್ಡೆ ಉಂಟು ಯಾರದು ಬರುದು ಪೊಕ್ಕಡಪ್ಪ ದಿವ್ಯ ಲೆಕ್ಕದ ಟ್ರೀಟ್ ಅಂತೆ ಫ್ರೂಟ್ಸ್ ಫ್ರೂಟ್ಸ್ ಹೆಜ್ಜಿ ಒಂದಾದ ಅವಸ್ಥೆ ಹೆಚ್ಚಿನ ಆದ ಅವಸ್ಥೆ ಫ್ರೂಟ್ಸ್ ಎಲ್ಲ ಫ್ರೂಟ್ಸ್ ಜಾಯ್ ಪಾಡು ಎಕ್ಸ್ಟ್ರಾ ಅಂತ ದಾದೊಂದು ಅವಸ್ಥೆ ಫ್ರೂಟ್ಸ್ ಫ್ರೂಟ್ಸ್
ಕಂತ ಪಾಡಿರವ ಎಕ್ಸ್ಟ್ರಾ ಫ್ರೂಟ್ಸ್ ತಿಂತೀನಿ ಲಡೈ ಬಂತೇನೆ मेरे पार दीजिए मेरे पाप हमारे राष्ट्र मेरे ये तिक्की ना अमेर Here I come. Oh. Govinda! Govinda! ಮೇರ್ ಮೇರ್ನ ಪೊನ್ನಾಗು ಕಿವಿತ ತೂಪಿನ್ಗೆ ಎಂತದ ಯಾರ ಹುಡುಗಿ ಆ ಏನು ಇನ್ನು ಫೋನ್ ದೂರ ನಮ್ಮ ಇತ್ತೆ ಫೋಟೋಸ್ ಮದದೆತ್ತ ಒಂದೇ ಕಿವಿತ ಮದದೆತ್ತೆ ನಾನು ಜಾಸ್ತಿ ತೆತ್ತೀನಿ ಕಿವಿತ ಚಂದ ಬರ್ತದೆ ದೂರದಿಂದ మెరులేరు బల్లెనికి మాత నల్లడు మన్పాను పప్పాలేరు మాతకుల ಮತ್ತು ಮನೆದ್ರ ಬತ್ ಮಾತ ಪಾತ ಮನ್ಪನಿಕ್ಲೆ ಮಾತಾಗ್ಲೆ ಮುಲ್ ಬತ್ ದೊರಿಯೋರೆ ಮಾತಾಡಿದ್ರೆ ನಮ್ಮೆರದೆ ಮುಲ್ಪ ನಮ್ಮೆರದು ಬೇರೆ ಇಲ್ಲ ಮನ್ಪೆ ಎಂತ ಬೇಕು ಎಂತ ಇದೆಲ್ಲ ಬೇಕು ಅಂತ ಹೇಳಿದ್ರೆ ನಂಗೆ ಯಾವ್ದು ಕೊಡಿಸ್ತಿದೆ ದಿವ್ಯಾ ನಾನು ಕಿಡ್ನಿ ಮಾರ್ತೇನೆ ಆಗ್ಬೋದಾ ಕಿಡ್ನಿ ಅಲ್ಲ ಕಲಿಜೆ ಬೇಕಾದ್ರೂ ಮಾರು ನಂಗೆ ಬೇಕು ಶ್ವೇತಾ ನನ್ನ ಬ್ಲಾಗ್ ಬರ್ತೀನಿ ಟ್ರೈ ಮಾಡ್ಕೊನಾಲೆ ನನ್ನ ಬ್ಲಾಗ್ ಬರ್ರೆ ಇದು ಮೇರ್ಲ ಅನಂತಲ ಪಿರಾಡ್ ಇದು ಶ್ವೇತಾ ಇದು ಆಕ್ಚುಲಿ ಸ್ಟೋರಿ ಬಂತೆ ಯಾನ್ ಅಲ್ಪ ಸಮಯ ಬರ್ತಂದು ತುಕ ಯಾಸ ಇತ್ತೆ ನಮ್ಮ ಇದು ಫುಲ್ ಖಾಲಿ ಉಂಟು ಮಾರು ಫುಲ್ ಬಡ ಮಾತಾಡತ್ತೆ ತಡೆ ಕೊಡ್ತೇವೆ ಒಂದು ನಮ್ಮ ಟೆಂಪಲ್ ಬಪ್ಪನಾಗ ಟೆಂಪಲ್ ಸೊ ಅಂತ ಬ್ಲಾಗ್ ಬಂದು ಮಾತಾಡ್ಬಿಟ್ಟು ಮಾರೆ ಶೈ ಆಗ್ಬಿಡಂಗೆ ಅದಾದ ಪಾತ್ರ ಹೊಂದಿತ್ತು ಬಂಡ ಆಯ್ತು ಮಾತಾಡತ್ತೆ ಪಿರ ಕೊಡ್ತೇವೆ ರೈಟ್ ಪಕ್ಕ ಬರು ಒಂದೇ ಕೊಡ್ತಾ ಬರ್ಪಿನ ಅಲ್ಲನೆ ಅಂಚೈತೆ ನಮ್ಮ ಏತ್ ಗಂಟೆ ಎಷ್ಟು ಗಂಟ 1:56 ಅರೆ ನಾಚಿಕೆ ಮಾರೆ ಪಾಪ ಮಸ್ತ್ ತಿಂದ್ರೆ ಬಳ ರಥ ಬಂದ ಬಿಡು ನಮ್ಮ ತಿಂದ್ರೆ ಪೋಯ ನಮ್ಮ ಇತ್ತೆ ಬತ್ತೀನಿ ಸ್ವೀಟ್ ಕಾರ್ನ್ ತಿಂದ್ರೆ ಮೊಗಲ್ ನೊಟ್ಟುಗು ಆರ್ತಿಲ್ ಮರೆ ಎತ್ತಲ್ಲ ಶ್ವೇತಾ ಇತ್ತೆ ಪೋಸ್ ಕೊರ್ಪುಜಲ್ಲಿ ಅಲ್ಲ ಕ್ಯಾಂಡಿಡ್ ಪೋಸ್ ಕೊರ್ಪಿನಿ ನಿನ್ನ ಇನ್ನು ಹೈಯೆಸ್ಟ್ ಬೇಸ್ ಆಗು ನನ್ನ ವಿಡಿಯೋ ಬೇರ್ಲಿ ಆರುಳ್ಳರಿಂದ ಒಕ್ಕಡೆ ಇಂಚ ಇಂಚ ಮತ್ತೆ ಮರಳು ಕಟ್ಟು ಗೊತ್ತಾಡ ಒಂದಂತೆ ಬಚ್ಚಿನ ಮಾರ ಬಚ್ಚತನ್ ಮಾತ್ರ ಏನ ಮೊನ್ನೆ ಲೈಟ್ ಬಚ್ಚತನ್ ಮಾತ್ರ ಆನಲ್ ನಮ್ಮ ಒಂಜಿ ಬ್ಲಾಗ್ ಮಲ್ಪೊಡತ್ತ ಬ್ಲಾಗ್ ಮಲ್ತನ ಎಂಜಾಯ್ ಮಲ್ಪರ ಜಾನಲ್ ಒಂಜಿ ಬ್ಲಾಗ್ ಮಲ್ಪ ಸೊ ಈ ತರ ಮುಲ್ಪೊಂಡು ನಾನು ಒಂಜಿ ಸುತ್ತ ಹಾಕಿದ್ ಬರ್ಬಿಡು ಮುಲ್ತಿದ್ರೆ ಒಂಜಿ ಸುತ್ತ ಹಾಕಿದ್ ಬರ್ಪೇರ ಕುಲ್ ಬರ್ತದ ಓಲ್ ನಮ್ಮ ಐತೆ ಜಾಗ ಐತೆ ನಲ್ಪನೆ ಬೋದು ಉಂಟು ಅದನ್ನ ಸಕ್ಕಾದಿತ್ತು ನಲ್ಪನೆ ಉಂಟುದೇರಿತ್ತೆ ಇತ್ತು ಜನ ಉಳ್ಳೇರು 2 ಜನ ಸರ್ ನೀವು ಎಂತ ರೀಲ್ಸ್ ಮಾಡುದಾ ರೀಲ್ಸ್ ಮಾಡ್ಕೊಂಡು 2 ಜನ ಕುಲ್ಲೊಂದು ಅಂತೂ
ಜಾತ್ರೆ ಆಂಡ್ ಯಾನಿದು ವಾಪಸ್ ಹೋಗೋದಿಲ್ಲ ಈಗ ವಾಪಸ್ ಹೋಪಿನಿಲ್ಲ ದಯಪಂಡ ಇತ್ತೆ ಮುಂದಿತ್ತೆ ಗಂಟೆ ಇತ್ತೆ ಮೂಜೆ 9 ನಾನು ಈಗಲೇ ನಿದ್ರೆಲ್ಲ ಬರೋದು ಇಂಕ ಕಾಂಡ ಸಬ್ಮಿಷನ್ ಬೇತಂಡು ಸೊ ನಮ್ಮ ಇತ್ತೆ ಬಿದ್ದಾಡುವ ಹೋಪಿನಿ ದಯಪಂಡ ಇತ್ತೆ ಅಕುಲ್ ದಾದ ಮಲ್ತೇನು ಮಂಡ ರಥ ಉದಾದ ಅಲ್ಪ ಒಂದು ಸ್ಟಕ್ ಆಯ್ನದ ಅದನ್ನು ಗೊತ್ತಿದ್ದೆ ರಥ ನಿಜ ಪಿರದ ತೆಪ್ಪರೆ ಬಲ್ಲಿ ಬಟ್ ಅಕುಲ್ ಪಿರದ ಎತ್ತಿದ್ದೇರು ಜನ ನಾವು ಹೋಗಿದ್ದೆ ತುಂಬು ಸೊ ದಾದ ಮಲ್ಪ ಗೊತ್ತಿದ್ದೆ ಅಂಚೆ ನಮ್ಮ ಮುಂಚಿ ಹೋಯ್ ಯಾವ ಇನ್ನಿತ ಬ್ಲಾಗ್ ನಿಕ್ಲಾಗಿ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಾಡ್ಕೊಳ್ಳಿ ಅಂಚೆನೆ ದಾದ ಮಟ್ಟ 3 ಜನ ಕೂತ್ಕೊಂದಿಲ್ಲ ಶೈಲ ಹಾಕೋಣ ಅಂಚೆನೆ ನೆಕ್ಸ್ಟ್ ಬ್ಲಾಗ್ಗೆ ಅದಕ್ಕೆ ಪ್ಲ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಊಟದಿಂದ ಬ್ಲಾಗ್ ಏನಾಗಲಿ ಮಾತಾಗಲಿ ಥ್ಯಾಂಕ್ ಯು ಸೋ ಮಚ್ ಈಗ ನಮ್ಮ ಹೋಯ್ ಬಾಯ್